ಅಯ್ಯೋ ದೇವ. ಖಾರ ಇವಾಗ untuk sama naga ayo dewa. Awal like kamu nak ni? Sering tu like. Apa jadi? Isapi. ಫುಲ್ ಕ್ಲೀನ್ ಆಡದೆ ಕ್ಲೀನ್ ಆಡ ಹೊಡಸದು ಕೂಡ ಕಲ್ಲು ಊರ್ತೋಡ ಅದು ಊರ್ತೋಡು ಒಂದು ತಗೊಂಡೆ ಕತ್ತಿ ಚೂರು ಬಡ್ಡುಂಡು ಅನ್ನೋದು ಇದನ್ನ ಸೋ ಕಟ್ಟಾವ ಒಂದು ಚೂರು ಗಟ್ಟಿ ಅದ ಅದಮ್ಮ ಅದೊಂದು ಗಟ್ಟಿ ಅದ ಒಂದು ಮೀನ್ಲ ಅಂತೆ ಗಟ್ಟಿ ಆಯ್ತಾ ನಡುತ ಮುಳ್ಳುಂಡತ್ತ ಅವು ಗಟ್ಟಿ ಅಂಚ ಕೊಡೋರು ದೆಕ್ಕಗ ಚೂರು ಅಂದು ಅವು ದೆಕ್ಕಗ ನಾನು ಅದ ದೆಕ್ಕೊಡು
ಕುದತ್ತ ಮೀನು ಆಯ್ತಾ ಕುದರು ಕರೆಕ್ಟ್ ಗೊತ್ತಿದ್ದು ನೆನ್ಸಿಲ್ಲ ಫಸ್ಟ್ ಟೈಮ್ ತೂಕ ತೂಕ ಆಂಡ ಸ್ವಲ್ಪ ಮಾತ್ರ ಫಸ್ಟ್ ಟೈಮ್ ಉಂಟು ಮೀನು ಮಾತ್ರ ಭಾರಿ ಗಾಯ್ತದ ಮೀನು ಗಾಯ್ತಂದು ಮುಳ್ಳು ಮಾತ್ರ ದಾಲಿಲ್ಲ ನಡೋಟು ಒಂಜಿ ಎರಡೂ ಸೈಜಲ್ಲಿ ಮಾತ್ರ ಮುಳ್ಳು ಒಳ್ಳೆ ಮುಳ್ಳು ಇದು ಬುಕ್ಕ ಲಾಯ್ತುಂಟು ಮಂಜಲ್ ಬಡ್ಡ ಜಾಸ್ತಿ ಬಾಡ ಸುದೆತ್ತ ಮೀನಿಗೂ ಮಂಜಲ್ ಚೂರು ಜಾಸ್ತಿ ಬಾಡು ತೆಗೆವು ಮತ್ತು ತೂಕವಾಗ ಒಬ್ಬೊಬ್ಬರ ಕೈಗೆ ಹಾಂ ತಿನ್ನದ ಮುಳ್ಳಿದ್ದತೆ ಚಾಕ್ಲೇಟ್ ಒಯ್ಪಾಡು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಓಕೆ ಸುದತ್ತ ಮೀನು ಪೂರ ಅಲ್ಲ ಅರಶಿನ ಪೂರ ಚೂರು ಜಾಸ್ತಿ ಅರಶಿನ ಉಪ್ಪು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಬಾರ್ದು ಇದಕ್ಕೆ ನಾನು ಮಸಾಲ ಹೋಮ್ಮೇಡ್ ನಮ್ಮನೆ ತಯಾರಿಸೋಣ ಅಂಗಡಿದತ್ತು ನಮ್ಮನೆ ತಯಾರಿಸೋದು ಮನೆಯಲ್ಲಿ ಕುಟ್ಟಿ ಪುಡಿ ಮಾಡಿದ ಮಸಾಲ ಜೀರಿಗೆ ಪಜ್ಜಿ ಜೀರಿಗೆ ಬೊಕ್ಕ ಬೆಳ್ಳುಳ್ಳಿ ಶುಂಠಿ ಮಂಜೋಲು ಇಲ್ಲಲ್ಲಿ ಮಲ್ತಂಡು ಮಂಜೋಲದ ತುಂಡು ನೀರಡು ಪಾಡ್ದನ ಮುಂಚಿ ಕೊಳತೆಯನ್ನು ತೆಕ್ಕದು ಅಂಟು ಬರ್ರ ರೆಡ್ಡಿ ಹಾಕೊಂಡು ನೀವು ಫಸ್ಟ್ ಏನು ಬೆಳವಂತೆ ಪಾಡುವೆ ಒಂದು ಪೂರ ಕಡೆಯಾರನ್ನೇ ಪಾಡೋಣ ಕಡೆಯಾರ ಉಪ್ಪು ಐಕೆ ಎದ್ದು ಬೋಡು ಆತ ಉಪ್ಪು ಪಾಡೋಣ ಇಷ್ಟ ನಮ್ಮ ಪಾಡ್ತಾ ಅರಶಿನ ಪಾಡೋದು ಆಲ್ರೆಡಿ ಮೀನು ಹೊಡೆದ ನಮ್ಮ ಅರಶಿನ ಪಾಡಿಯ ಪಾಡ್ಯಾರ ನೆಕ್ಕು ಒಂದು ಪಾಡ್ಯಾರ ಒಂಚೂರು ಸುದತ್ತ ಮೀನು ಚೂರು ಪುರಾಲ್ ಜಾಸ್ತಿ ಅಂಚದು ಒಂದು ಪೂರ ಪಾಡೋಣ ಜಾಸ್ತಿ ಒಂದು ಅರ್ಧ ಗಂಟೆ ನೀರು ಪಾಡಿದ್ದು ಅವಾಗ ಮಸಾಲೆ ಸ್ಮೂತಾಗಿ ಬರ್ಕೊಂಡು ಅಂತ ಸೊ ನಿಕ್ಕಲ್ ಮಾಡ್ಕೊಂಡು ಮೆತ್ತಡು ಬೇತೆಪ್ಪು ಒಂದು ಎಂಕ್ಲೇನು ಒಂಚು ಮೆತ್ತಡು ಇದೆ ಫ್ರೈ ಮಾಡ್ಕೊಳ್ಳಿ ಇಂಚ ಬರ್ಕೊಂಡು ಬಂದೆ ಬುಕ್ಕ ಸೊ ಒಂದು ಐಟಮ್ ಬಾಕಿ ಆಗ್ತಂದ್ರೆ ಎಡ್ಡೆ ಮುಂಚಿ ಸೊ ಎಡ್ಡೆ ಮುಂಚಿಲ್ಲ ಪಾಡ್ದಂಡು ಅಂತೆ ಮತ್ತು ಖಾರ ಖಾರ ಅದು ಪೂರ ಐಟಮ್ ಪಂಡವಂತೆ ಮಸಾಲ ಕಡಕ್ಕ ಇದಕ್ಕೆ ನಮಕ್ ಸಮುದ್ರದ ಮೀನು ಅಂಡಲ್ಲ ಓಕೆ ಒಂದು ಸುದತ್ತ ಮೀನಿಗೂ ಚೂರು ಚಪ್ಪೆ ಕೊಂಡವು ಅಂಚೆ ಅದು ಪೂರ ಮಸಾಲ ಬರ ಕಡಕ್ಕ ಅದು ಬತ್ತನ ಅಂತ ಹೇಳ್ತಾರೆ ಮತ್ತು ಪುಳಿ ಪಾಡೋಡು ಕಡೆನಾಗ ಪುಳಿ ಅಂತ ಏತು ಬೋಡವಲ್ಲ ನಿಮ್ಮ ಉಪ್ಪನೆ ಬೋಡು ಅಂತ ಕಡಕ್ಕ ಬೋಡು ಮುಂಚೆ ಅದು ಪುಳಿ ಪಾಡ್ದು ಗ್ರೈಂಡ್ ಮಾಡಿ ಬೋಡು ನಾನು ಸೋಕು ಸಣ್ಣ ಪೇಸ್ಟ್ ಅವಳು ಇಂಕ್ಲು ಮಿಕ್ಸಿಡ್ ಬಂದವಲ್ಲ ಕಲ್ಲದ ಅಂತಿನ ಕಲ್ಲಡು ಕಡೆ ಕಲ್ಲಿಡ್ಡೆ ಮಸಾಲೆ ರೆಡಿ ಆಂಡು ಕೊಂಚ ಮಸ್ತ್ ಫೈನ್ ಪೇಸ್ಟ್ ಆಡು ಎಂಕುಲು ದಾದ ಬಂಡ ಈ ಕ್ವಾಂಟಿಟಿಗೆ ಮಸಾಲ ಜಾಸ್ತಿ ಮಂತದ ಅದೇ ಬಂಡ ಒಂದೇನು ಮುಖ ಫ್ರಿಜ್ ಸ್ಟೋರ್ ಮಂತದೀವಲ್ಲಿ ನಮ್ಮ ಮಸಾಲೆನೇ ನೆಕ್ಸ್ಟ್ ಮೀನು ಇತ್ತನ ಐಕ್ ಮಸಾಲೆಗೆ ಯೂಸ್ ಮಾಡ್ಕೊಳ್ಳಿ ಮಸಾಲೆನ ಸೊ ಅದಕ್ಕೋಸ್ಕರ ಚೂರು ಜಾಸ್ತಿ ಕ್ವಾಂಟಿಟಿ ಮಂತದ ಸೊ ಫ್ರಿಜ್ ದಿಂದ ಒಂಜಿ ವಾರ 10 ದಿನ ಮಟ್ಟ ದಿವಲಿ ಆರಾಮ್ಸೆ ನೆಕ್ಸ್ಟ್ ಏತ್ ಬೋರ್ಡ್ ಇತ್ತು ಫಿಶ್ ಈ ಕ್ವಾಂಟಿಟಿಗೆ ಮೀನಿಗೆ ಏತ್ ಬೋರ್ಡು ಆತ ಮಾತ್ರ ದೀದು ಬರೀದಿನೇನು ಫ್ರಿಜ್ ದೀತು ನಾವು ಶೋಕು ಪೇಸ್ಟ್ ಆತಂಡೆ ಮೀನು ಗಮ್ಮತ್ತುಂಡತ್ತ ಅಂಚಂತೆ ಜಾಸ್ತಿ ಮಸಾಲೆ ಪಾಡುವೆ ಪಾಡಿ ಅನ್ನ ಬೋಟೆಲ್ಲ ಚೂರು ಪಾಡ್ತಾ ಸೊ ಇವತ್ತು ಬೋರ್ಡ್ ಆತು ಮಾತ್ರ ಮಸಾಲೆ ಪಾಡ್ದು ಮಿಕ್ಸ್ ಮಾಡ್ತಂದಿಲ್ಲ
ಯಾವುದು ಇತ್ತು ಮಸಾಲೆ ಯಾವುದು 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 ನಾನು ತೋಲಿ ಇದಕ್ಕೆ ಮಸಾಲೆ ಹೊರಿದ್ದೀನಿ ನಾನು ನೆಕ್ಸ್ಟ್ ಫ್ರಿಜ್ ದೀಪ ನಾನು ಬೇತೆ ಮೀನು ಇತ್ತಂದ್ರೆ ಈಗ ಫ್ರೈ ಮಾಡ್ಪಾರ ಯೂಸ್ ಆಗ್ತದೆ ಒಂದಿನ ಮುರಕದಾತು ಫ್ರಿಜ್ ಹಿಡಿದು ಅಂತ ಉಂಟು ಫ್ರಿಜ್ ಬೋಡಿತಲೆಕ್ಕನೇ ಕಾಯ್ತದೆ ಬೋಡಿತಲೆಕ್ಕನೆ ಕಾಯ್ತು ನಾನು ನಿಂಚ ಮಿಕ್ಸ್ ಮಂತ್ ನಡೆದವ್ರ ಮೀನು ಹಾಳಾಪಜ್ಜಿ ಫ್ರಿಜ್ ಹಿಡಿದು ಹಿಂಡಲ್ಲ ಮೀನ್ದಲ್ಲ ಕುಮ್ಮೆ ನಂಚ ಬರೋದು ಹಾಳಾಪಜ್ಜಿ ಪೂರ ಇಪ್ಪಾಡ್ದು ಮೀನು ಫ್ರೈ ರೆಡಿ ಆಗ್ತದೆ ಸೊ ಹೆಂಚೊಂಡು ಒಂದು ಟೇಸ್ಟ್ ಮಂತ್ ಬಂದ್ಕ ಸೊ ಫುಲ್ ಬೆಚ್ಚ ಉಂಡು ಅದೇ ತೋರಿ ಸೊ ಕೋಟಿಂಗ್ ಪೂರ ಅಮ್ಮನೆ ಸೊ ಕೋಟಿಂಗ್ ಪೂರ ಒಂದು ಮಸಾಲೆ ಅಮ್ಮನೆ ರೆಡಿ ಮಾಡ್ತಾನೆ ಸೊ ಸೂಪರ್ ಅದು ಬರ್ತದಂದ್ರೆ ಸುದತ್ತ ಮೀನ್ದು ಒಂಜಿ ಟೇಸ್ಟೇ ಬೇತೆ ಸೊ ಮಸ್ತ್ ಎಂಕ್ಲಿಗೆ ಅಪರೂಪ ತಿಕ್ಕುನ ಅದೇ ಪೀಸ್ ಆತು ಸಾಫ್ಟ್ ಆದ ಮಸಾಲೆ ಮಾತು ಹೋಯ್ತದ ಶೋ ಕಡೆ ಸೊ ಮಸ್ತ್ ಟೇಸ್ಟ್ ಆಯ್ತು ಉಪ್ಪು ಪೂರ ಉಪ್ಪು ಖಾರ ಹುಳಿ ಪರ್ಫೆಕ್ಟ್ ಸೊ ಒಂಜಿ ಸಾರುಂಡು ಚೂರು ಕೊರಿದ ಸಾರು ಇತ್ತುಂಡು ಸೊ ತೊಟ್ಟಿ ಬಾಯ್ಲ್ಡ್ ರೈಸ್ ಎಲ್ಲ ಲೈಕ್ ಒಂಜಿ ಪೀಸ್ ಇಂಚದೆತ್ತದು ಪೀಸ್ ಹಿಡಿದೀದು ಸುದೆತ್ತ ಮೀನ್ದ ಕಜ್ಪು ಬಾರಿ ಅಪರೂಪ ತಿಕ್ಕುನ ಸೊ ಅಂಚಾದ ಒಂಜಿ ವೀಡಿಯೋ ಮನ್ಪುಗ ಅಂದಾಂಡು ನಿಕ್ಲೆಗ್ಲಾಯ್ತ ಮನ್ಪುನ ಪ್ರಾಸೆಸ್ ಪೂರ ಸೊ ಐಟ್ ಮಿಸ್ಟೇಕ್ ಇಪ್ಪು ಇಂಕ್ಲೆನ ಗೊತ್ತಿತ್ತು ಅಂತ ತೆರಿಯನ ಅಂತ ಮಟ್ಟಿಗೆ ಮಂತದ ನಿಕ್ಕೆಲ್ಲ ಟ್ರೈ ಮನ್ಪಲೆ ಅದ್ರಲ್ಲ ಫೀಡ್ಬ್ಯಾಕ್ ಇತ್ತನ ಕಮೆಂಟ್ ಬಾಕ್ಸಲ್ಲಿ ಕಮೆಂಟ್ ಮನ್ಪಲೆ ಅಡ್ಡೆ ಹಲ್ವಾದ ಲೆಕ್ಕ ಉಂಡು ಆ್ಯಕ್ಚುಲಿ ಮಸ್ತ್ ಪರ್ಫೆಕ್ಟ್ ಅದುಂಡು ಅಂತೆ ಸುದೇತ ಮೀನು ಅಂತ ಪುರಾಲ್ ಬರ್ಪುನ ಜಾಸ್ತಿ ಬಟ್ ಇದಕ್ಕೆ ನಮ್ಮ ಸುರುಕಿ ಅರಶಿನ ಪೂರ ಮಾತ ಮಸಾಲೆ ಪೂರ ಪರ್ಫೆಕ್ಟ್ ಆದ ಬಾಂಡ ನಮ್ಮ ಕೂಲ ಪುರಾಲ್ ಪೂರ ಬರ್ಪುಜಿ ಕರೆಕ್ಟ್ ಆದ ಅಡ್ಡೆ ತಿನ್ರ ಮೀನು ಸೊ ಇಂಥ ಬ್ಲಾಗ್ ಐತೆ ನಿಖಲ್ ಮನ್ಪಾರಂದಿನಿದೆ ಸೊ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಗ ಸೊ ಇಂಚಿನ ಹೊಸ ಹೊಸ ಕಂಟೆಂಟ್ಗೆ ಎಂಕ್ಲನ್ನು ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಥ್ಯಾಂಕ್ ಯು ಬಾಯ್